ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17 12 22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ಅಲ್ಪ ಮುಲ್ಪ ಕುಳುದು ವ್ಯರ್ಥವಾಯಿನ ಪಾತೆರಡು ತಮ್ಮ ಸಮಯನು ಹಾಳು ಮಲ್ತೊನೊಚ್ಚಿ ಬಾಬನ ನೆನಪುಡು ಉಪ್ಪುನಗ ಸಮಯ ಸಫಲಾಪುಂಡು. ಪ್ರಶ್ನೆ: ಬಾಬನ ಪುದರ್ನು ವಾ ಜೋಕುಲು ಪ್ರಸಿದ್ಧ ಮಲ್ಪೆರೆ ಸಾಧ್ಯ? ಉತ್ತರ: ಬಾಬನ ಸಮಾನ ಸೇವೆ ಮಲ್ಪುನಕುಲು ಒಂಜಿ ವೇಳೆ ಪ್ರತಿ ಕರ್ಮ ಬಾಬನ ಸಮಾನ ಉಪ್ಪುನಗ ಮಸ್ತ್ ಮಲ್ಲ ಫಲ ತಿಕ್ಕುಂಡು. ಬಾಬಾ ತನ್ನ ಸಮಾನ ಮಲ್ಪೆರೆಗೋಸ್ಕರ ಎಂಕುಲು ಜೋಕುಲೆಗ್ ಪುರುಷಾರ್ಥನು ಮಲ್ಪೊಂದುಲ್ಲೆರ್. ಪ್ರಶ್ನೆ: ಅಂತರ್ಮುಖಿ ಪಂದ್ ಏರೆಗ್ ಪನ್ಪೆರ್? ನಿಕಲ್ನ ಅಂತರ್ಮುಖತೆ ಭಿನ್ನವಾದುಂಡು ಎಂಚ? ಉತ್ತರ: ಆತ್ಮಾಭಿಮಾನಿ ಆಪುನನೆ ಅಂತರ್ಮುಖತೆ ಆದುಂಡು. ಅಂತರಾಳೊಡ್ದು ವಾ ಆತ್ಮ ಉಂಡು ಅವು ಮಾತೆನ್ಲ ಸಹ ಬಾಬರ್ದೆ ಕೇನುಂಡು. ಒರಿ ಬಾಬನ ಜೊತೆ ಬುದ್ಧಿಯೋಗನು ದೀವೊಂದು ಗುಣವಂತೆರಾದುಪ್ಪೊಡು. ಇಂದುವೇ ಭಿನ್ನವಾಯಿನ ಅಂತರ್ಮುಖತೆಯಾದುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ತಿಕ್ಕಿನ ಜೋಕುಲು ಈ ಗೀತೆನು ಕೇಂಡರ ಬಾಬನ ಮಹಿಮೆನು ಕೇನ್ಲೆ ಬೊಕ್ಕ ಬಾಬನ ಮಹಿಮೆದ ಆಸ್ತಿ ಐದು ಬೊಕ್ಕ ನಿಕುಲು ಜೋಕುಲೆಗ್ ತಿಕ್ಕುಂಡು. ಜೋಕುಲು ಬೊಕ್ಕ ಬಾಬನು ಪ್ರತ್ಯಕ್ಷ ಮಲ್ಪರು. ಆಂಡ ಏಪ ಆರ್ನ ರೀತಿ ಸರ್ವಿಸ್ ಮಲ್ಪರೋ ಅಪಗ ಪ್ರತ್ಯಕ್ಷವಾಯರೆ ಸಾಧ್ಯ. ಆ ಫಲ ಸಹ ಮಸ್ತ್ ಮಲ್ಲಾದುಂಡು. ಇತ್ತೆ ನಿಕುಲು ಜೋಕುಲು ಪ್ರತ್ಯಕ್ಷವಾದುಲ್ಲರ. ಆಂಡ ಭಕ್ತರು ಕೇವಲ ಗಾಯನ ಮಲ್ಪೆರು. ಬಾಪ್ತಾದ ಸಂಗಮೇಗೊಟ್ಟು ಎಂಕಲ್ನ ಎದುರುಡು ಕುಲ್ದೇರು ಪಂದು ನಿಕುಲೆಗ್ ತೆರಿದುಂಡು. ಬಾಬಾ ಅವಶ್ಯವಾದ ಬ್ರಹ್ಮನ ಶರೀರೊಡ್ದೆ ತೆರಿಪದು ಕೊರ್ಪೆರು. ಎಂಕುಲು ಜೋಕುಲು ಪುರುಷಾರ್ಥನು ಮಲ್ತದು ಅವಶ್ಯವಾದ ಬಾಬನ ಸಮಾನ ಆಪ ಪಂದು ಪಕ್ಕಾ ನಿಶ್ಚಯ ಉಂಡು. ಬಾಬಾಗ್ ಪತಿತ ಪಾವನ ಜ್ಞಾನಸಾಗರ ಪಂದು ಪನ್ಪೆರು. ಅರೆರ್ದೆ ನಿಕುಲು ಪತಿತ ಪಾವನೆ ಜ್ಞಾನ ಗಂಗೆಯರ್ಲ ಬರ್ಪರು. ಗಂಗೆಯರು ಪಂದು ದಯಗ್ ಪನ್ಪೆರು. ದಯಪಂಡ ನಿಕುಲು ಮಾತೆರ್ಲ ಪ್ರಿಯತಮೇರು ಆದುಲ್ಲರು. ಮಾತೆರೆಗ್ಲ ಎಂಕುಲು ಜ್ಞಾನ ಗಂಗೆಯರು ಪಂದು ಪನ್ಪ. ಎಂಕುಲು ಶ್ರೀಮತ ತಲೆಕ ಇಡೀ ವಿಶ್ವದ ಮನುಷ್ಯ ಮಾತ್ರರಿಗೆ ಸುಖನು ಕೊರೊಂದುಲ್ಲ. ಐನ್ ಬೇತೆ ಏರೆಗ್ಲ ಕೊರ್ರೆ ಸಾಧ್ಯಜ್ಜಿ ಪಂದು ನಿಕುಲು ಜೋಕುಲೆಗ್ ನಶೆಲ ಬರ್ಪುಂಡು. ಇತ್ತೆ ಬಾಬಾ ಬೈದೇರು ಮಾತೆರೆಗ್ಲ ಸದ್ಗತಿನ ಕೊರ್ರೆ ಬೊಕ್ಕ ನಿಕುಲು ಜೋಕುಲ್ನ ಮುಖಾಂತರ ಕೊರ್ರೆ. ದಯಪಂಡ ಮಲ್ತದು ಮಲ್ಪುನಂಚಿನಾರು ಆದುಲ್ಲೆರತ್ತೆ. ಐನೆರ್ದವರ ಈ ರೀತಿ ಬಾಬನ ಶ್ರೀಮತ ತಲೆಕ ಅವಶ್ಯವಾದ ನಡಪೊಡಾಪುಂಡು. ಏರು ಮಲ್ಪೆರು ಬೊಕ್ಕ ಏತು ಸರ್ವಿಸ್ ಮಲ್ಪೆರೋ ಆತೆ ಅಕುಲೇ 21 ಜನ್ಮಗೋಸ್ಕರ ಶ್ರೇಷ್ಠ ಪದವಿಯನ್ನು ಪಡೆಪೆರು ಪಂದು ಬಾಬಾ ಪನ್ಪೆರು. ಆಂಡ ಅದೃಷ್ಟಡು ಇಜ್ಜಿಂದಿತ್ತಂಡ ಎಂಚಿನಲ ಸಹ ಮಲ್ಪೆರೆ ಸಾಧ್ಯಜ್ಜಿ. ಇಂದು ಮಸ್ತ್ ಸಹಜವಾದುಂಡು. ದಿನ ಪ್ರತಿದಿನ ಬಾಬಾ ಎಡ್ಡೆ ಮಸ್ತ್ ಎಡ್ಡೆಡ್ಡೆ ವಿಷಯನು ತೆರಿಪದು ಕೊರ್ಪೆರು. ಏತು ನಿಕಲ್ನ ಜೋಳಿಗೆ ಜಿಂಜವರೋ ಆತೆನು ಜಿಂಜವನ್ಲೇ ಪಂದು ಬಾಬಾ ಪನ್ಪೆರು. ಎಂಕುಲು ಎಂಕಲ್ನ ಜೋಳಿಗೆನು ಸರಿಯಾದ ಜಿಂಜವೊಂದುಲ್ಲೆನ ಅತ್ತು ಎಂಕಲ್ನ ಸಮಯನು ಹಾಳು ಮಲ್ತೊಂದುಲ್ಲೆನ ಪಂದು ನಿಕಲೆಗೂ ಗೊತ್ತಾಪುಂಡು. ಭಕ್ತಿಡು ಸಮಯನು ಮಸ್ತ್ ಹಾಳು ಮಲ್ತೊಂದೆರು. ಶಕ್ತಿನ ಹಾಳು ಮಲ್ತೊಂದರು. ಕಾಸುನು ಸಹ ಹಾಳು ಮಲ್ತೊಂದರು. ಬೊಕ್ಕ ಮಸ್ತ್ ಶ್ರಮಲ್ಲ ಮಲ್ತಾರ. ಏಪಲ ಸಹ ಭಕ್ತಿಡು ಜಪ ತಪ ದಾನ ತೀರ್ಥ ಇಂಚಿನವು ಏತೊಂಜಿ ಮಲ್ಪರು. ಇತ್ತೆ ಅವು ಪೂರ ಡ್ರಾಮಾ ಅನುಸಾರ ಆಂಡು. ಆಂಡ ಇತ್ತೆ ಪುರುಷಾರ್ಥದ ಪಾತೆರಾದುಂಡು. ದಾದ ಪೂರ ಕಳೆದು ಪೋಂಡು ಅವು ಕೂಡ ಆಯರೆ ಬಲ್ಲಿ. ಕುಡ ತನ್ನ ಸಮಯಡು ಪುನರಾವರ್ತನೆ ಆಪುಂಡು. ಇತ್ತೆ ಶ್ರೀಮತ ತಲೆಕ ನಡಪುಲೆ ಪಂದು ಬಾಬಾ ಪನ್ಪೆರು. ತಮ್ಮ ಸಮಯನು ಅಲ್ಪ ಮುಲ್ಪ ಹಾಳು ಮಲ್ತೊನೊಚ್ಚಿ ಬಾಬನ ನೆನಪುಡು ಸಮಯನು ಸಫಲ ಮಲ್ತೊನ್ಲೆ. ಮಸ್ತು ಜೋಕುಲು ಬಾಬನ ಪಾತೆರನು ಒಂಜಿಕೆ ಬಿಡ್ದು ಕೇಂದು ಕುಡೊಂಜಿಕೆ ಬಿಡ್ದು ಬುರ್ದು ಬುಡ್ಪೆರು. ಏರು ಎಡ್ಡೆ ಧಾರಣೆ ಮಲ್ತೊನೆರು ಅಕುಲು ಮಸ್ತ್ ಜನಕ್ಕೆ ಅವಶ್ಯವಾದ ಸರ್ವಿಸನ್ನು ಮಲ್ಪೆರು. ತಮ್ಮ ಸಮಯನು ಒಲ್ಪಲ ಸಹ ಹಾಳು ಮಲ್ತೊನುಜೆರು. ಕೆಲವು ಜೋಕುಲು ಇಡೀ ದಿನ ಬಾಹುರ್ಮುಖಿಯಾದ ಒಪ್ಪುವೆರು. ನಿಕುಲು ಜೋಕುಲು ಪುರುಷಾರ್ಥನು ಮಲ್ತದು ಅಂತರ್ಮುಖಿಯಾದ ಪೋಡು. ಅಂತರಾಲೋಡು ಆತ್ಮ ಉಂಡತ್ತೆ. ಬಾಬಾ ಎಂಕುಲು ಜೋಕುಲೆಗ್ ಆತ್ಮಾಭಿಮಾನಿಯಾದ ಇಂದುವೇ ಅಂತರ್ಮುಖಿಯಾದುಂಡು ಪಂದ್ ತೆರಿಪದು ಕೊರ್ಪೆರ್. ಎಂಕುಲು ಅಂತರ್ಮುಖಿಯಾಪುನ ಪಾತೆರ ಮಸ್ತ್ ಭಿನ್ನವಾದುಂಡು. ಉಲೈಗ್ ಉಪ್ಪುನಂಚಿನ ಆತ್ಮ ಮಾತೆನ್ಲ ಬಾಬಡ್ದೆ ಕೇನುಂಡು. ಬಾಬಾ ಜೋಕುಲೆಗ್ ಪದೇ ಪದೇ ಪ್ರೀತಿಡ್ದ್ ತೆರಿಪದು ಕೊರ್ಪೆರ್. ಜೋಕುಲೆ ಅಪ್ಪ ಅಮ್ಮ ಬೊಕ್ಕ ಏರ್ ಬೇತೆ ಸಹೋದರ ಸಹೋದರಿರುಲ್ಲೆರ್ ಏರ್ ಎಡ್ಡೆ ಸರ್ವಿಸ್ ಮಲ್ಪೆರ್ ಅಕ್ಲೆಡ್ದ್ ನಿಕುಲು ಕಲ್ತೊನುಲೆ. ಇಡೆ ಮುಟ್ಟ ಮಾತೆರ್ಡಲ ಸಹ ಒಂತೆ ಅವಗುಣ ಇತ್ತ್ಂಡ್. ಯಾನ್ ನಿರ್ಗುಣೊಟ್ಲಾ ಒವ್ವೇ ಗುಣ ಇಜ್ಜಿ ಪಂದ್ ಗಾಯನ ಮಲ್ಪೆರ್. ಆಂಡ ಇತ್ತೆ ನಿಕುಲು ಜೋಕುಲು ಗುಣವಂತರಾದುಪ್ಪರು. ಏಪ ನಿಕುಲು ಬುದ್ಧಿಯೋಗನು ಬಾಬನ ಜೊತೆ ಜೋಡಿಸವರೋ ಅಪಗ ಗುಣವಂತರಾಯೆರೆ ಸಾಧ್ಯ. ಮಾಯೆ ಮಸ್ತ್ ತಿರ್ಗಾವುಂಡು. ಆಂಡ ಜೋಕುಲು ಸಹ ಬೂರುವೆರ್ ಬೊಕ್ಕ ಲಕ್ಕೊಂದುಪ್ಪೆರ್. ಏರ್ ದೇಹದ ಅಭಿಮಾನೊಡು ಉಪ್ಪೆರೋ ಅಕುಲು ತಿರ್ತ್ ಬೂರುವೆರ್. ಏರ್ ಆತ್ಮಾಭಿಮಾನಿಯಾದುಪ್ಪೆರೋ ಅಕುಲು ತಿರ್ತ್ ಬೂರುಜೆರ್. ಅಕುಲು ಬಾಬನ ಜೊತೆ ಎಂಕುಲು ಈ ಕೆಲಸೊನು ಮಲ್ತ್ ತೊಜಿಪವ ಪಂದ್ ಪ್ರತಿಜ್ಞೆನ್ ಮಲ್ಪುವೆರ್. ಪೂರ್ಣ ಪವಿತ್ರ ಆದೇ ತೊಜಿಪವೆರ್ ಪಂದ್ ಪನ್ಪೆರ್. ಎಂಕುಲು ಬಾಬಡ್ದ್ ಸಂಪೂರ್ಣ ಆಸ್ತಿನ್ ದೆತೊನೊಂದುಲ್ಲ. ಅಂತರಾಳಡ್ ಪಕ್ಕಾ ನಿಶ್ಚಯ ಉಪ್ಪೊಡು. ವ್ಯರ್ಥವಾದ್ ಸಮಯೊನು ಏಪಲ ಹಾಳು ಮಲ್ತೊನ್ರೆ ಬಲ್ಲಿ. ನಿಕುಲು ಜೋಕುಲು ಶರೀರ ನಿರ್ವಹಣೆನ್ ಸಹ ಮಲ್ಪೊಡು. ಇಲ್ಲ್ ಮಠೊನು ಬುಡ್ಪುನಿ ಹಠಯೋಗಿ ಸನ್ಯಾಸವಾದುಂಡು. ಆಂಡ ನಿಕುಲು ತಮ್ಮ ರಚನೆದ ಪೂರ್ಣ ಗಮನೊಡ್ದು ತೂವೊನೊಡಾಪುಂಡು. ಬೊಕ್ಕ ಈ ಕಣ್ಣುಡ್ ದಾದ ಪೂರ ತೂಪರ್ ಅವು ವಿನಾಶ ಆಪುನಂಚಿನ ಪಂದ್ ಮನಸ್ಸುಡ್ ನಿಶ್ಚಯ ಉಪ್ಪೊಡು. ಇಂದೆಟ್ ಮಮತೆನ್ ದೀವೊನ್ರೆ ಬಲ್ಲಿ. ಒಂಜಿ ವೇಳೆ ದೀವೊಂಡ ನಿಕಲೆಗ್ ನಷ್ಟ ಆಪುಂಡು. ನಿಕುಲು ಮಮತೆನ್ ಒರಿ ಬಾಬನ ಜೊತೆ ದೀವೊನೊಡು. ಐಟ್ ಮುಖ್ಯವಾದ್ ಪವಿತ್ರತೆದ ಪಾತೆರ ಆದುಂಡು. ಇಂದೆಟ್ ಮಸ್ತ್ ಗಲಾಟೆಲು ನಡಪುಂಡು. ಕ್ರೋಧದ ಮಿತ್ತ್ ಮಸ್ತ್ ಗಲಾಟೆಲು ನಡಪುಜಿ. ಕಾಮವಿಕಾರ ಈ ಸಮಯಡ್ ಮಾತೆರ್ಡಲ ಪ್ರವೇಶವಾತುಂಡು ಪಂದ್ ಬಾಬಾ ಪನ್ಪೆರ್. ಮಾತೆರ್ಲ ಸಹ ವಿಕಾರೊರ್ದೇ ಜನ್ಮೊನು ಪಡೆಯೊಂದುಲ್ಲೆರ್. ಆಂಡ ಎಂಕುಲು ಭ್ರಷ್ಟಾಚಾರೊರ್ದು ಶ್ರೇಷ್ಠಾಚಾರಿಯಾಪುನೆಟ್ ಸಹಯೋಗನು ಕೊರ್ಪ ಪಂದ್ ತೆರಿಪಾದ್ ಕೊರೊಲಿ. ಇತ್ತೆ ನಿಕುಲು ಜೋಕುಲು ಆತ್ಮಾಭಿಮಾನಿಯಾದ್ ಪತಿತ ಪಾವನ ಬಾಬಾನು ನೆನಪು ಮಲ್ಪೊಡು. ಮಾತೆರ್ಲ ಸಹ ಏ ಪತಿತ ಪಾವನ ಬಲೆ ಪಂದ್ ಲೇದೆರ್. ಐನೆರ್ದವರ ಬತ್ತುದು ದಾದ ಮಲ್ಪೆರ್ ಅವಶ್ಯವಾದ್ ಪಾವನ ಮಲ್ಪೆರ್. ಆಂಡ ಮುಲ್ಪ ಸ್ನಾನ ಮುಂಚಿನ ಪಾತೆರ ಇಜ್ಜಿ. ಎನನ್ ಒರಿಯನೆ ನೆನಪು ಮಲ್ಪುಲೆ ಬೇತೆ ಒವ್ವೇ ಉಪಾಯ ಇಜ್ಜಿ ಇಂದ್ ಬಾಬಾ ಪನ್ಪೆರ್. ಯೋಗದ ಅಗ್ನಿರ್ದೆ ನಿಕುಲು ಪತಿತೆರೆರ್ದ್ ಪಾವನ ಆವೊಂದುಲ್ಲರ್. ಕರ್ಬದ ಯುಗೊರ್ದು ಬಂಗಾರ್ದ ಯುಗೊಗು ಪೋವೊಂದುಲ್ಲರ್. ಇಂದು ಒಂಜೇ ಉಪಾಯವಾದುಂಡು ಬೇತೆ ವಾ ಉಪಾಯಲ ಸಹ ಇಜ್ಜಿ. ಬಾಬಾನು ನೆನಪು ಮಲ್ಪುನೆ ಮಾತಾ ಕಾಯಿಲೆಗ್ ಒಂಜೇ ಔಷಧಿ ಆದುಂಡು. ಮಾತಾ ದುಃಖೊರ್ದುಲ ಸಹ ಇಂದೆರ್ದೇ ದೂರ ಆಪುಂಡು. ಅಪಗ ಬಾಬನ ನೆನಪುರ್ದು ಆಸ್ತಿಲ ನೆನಪುಗು ಬರ್ಪುಂಡು. ಬಾಬಾ ಪಂಡ ಆಸ್ತಿ ಆದುಂಡು. ಲೌಕಿಕೊಡ್ಲ ಸಹ ಬಾಬಾ ಭಲೆ ಏತೇ ಬಡವರಾದಿತ್ತುಂಡಲ ಒಂತೆ ಕಾಸು ಒಂತೆ ಪಾತ್ರೆ ಇಂಚಿನೆನ್ ಅವಶ್ಯವಾದ್ ಆಸ್ತಿದ ರೂಪೊಡು ಕೊರ್ಪೆರ್. ಐನೆರ್ದವರ ಸುರುಕು ಬಾಬನು ಐರ್ದ್ ಬೊಕ್ಕ ಆಸ್ತಿನ ನಿಕುಲು ನೆನಪು ಮಲ್ಪರು. ಮನ್ಮನಾಭವ ಮಧ್ಯಾಜೀಭವ ಪಂದ್ ಬಾಬಾ ಪನ್ಪೆರ್. ದಾಯೆಗ್ ಪಂಡ ನಿಕಲೆಗ್ ಮಾತಾ ವೇದಶಾಸ್ತ್ರದ ಸಾರೊನು ಬಾಬಾನೇ ತೆರಿಪಾದ್ ಕೊರ್ಪೆರ್. ಬೇತೆ ಏರೆಗ್ಲಾ ಈ ಸಾರಲು ಗೊತ್ತಿಜ್ಜಿ. ಜೋಕುಲೆ ದೇಹಾಭಿಮಾನೊನು ಬುಡ್ಲೆ ಪಂದ್ ಬಾಬಾ ನೇರವಾದ್ ಪನ್ಪೆರ್. ಎಂಕುಲು ಆತ್ಮದ ಜೊತೆ ಬಾಬಾ ಪಾತೆರೊಂದುಲ್ಲೆರ್ ಪಂದ್ ತೆರಿಪಾದ್ ಕೊರೊಡಾಪುಂಡು. ನಿರಾಕಾರ ಬಾಬಾ ನಿರಾಕಾರ ಜೋಕುಲೆಗ್ ನಿಕುಲು ಆತ್ಮಲು ಕೆಬಿರ್ದ್ ಕೇನೊಂದುಲ್ಲರ ಪಂದ್ ಕೇನುವೆರ್. ದಾಯೆಗ್ ಪಂಡ ನಿಕುಲೇ ಮಾತೆನ್ಲ ಸಹ ಮಲ್ತೊಂದುಲ್ಲರ್. ಐನೆರ್ದವರ ಒವ್ವೇ ಪರಿಸ್ಥಿತಿಡ್ಲಾ ನಿಕುಲು ಜೋಕುಲು ದೇಹಾಭಿಮಾನಿಲು ಆಯೆರೆ ಬಲ್ಲಿ. ನಿಕ್ಲೆನ್ ನಿಕುಲು ಆತ್ಮ ಪಂದ್ ತೆರಿದು ಬಾಬಾನು ನೆನಪು ಮಲ್ಪೊಡು ಸರ್ವಿಸ್ ಮಲ್ತುದು ಮಲ್ಪುಲೆ. ದಯಪಂಡ ದೇಹೊರ್ದೆ ಮಾತಾ ಕೆಲಸಲು ಆವೊಂದುಪ್ಪುಂಡು. ಅವು ಮಾತೆಲ್ಲ ಮಲ್ಪೊಡಾಪುಂಡು. ಕೆಲವು ಕೆಲವೆರ್ ಒಂತೆ ಸಮಯಗೋಸ್ಕರ ಮೂರ್ಛಿತಾದುಪ್ಪೆರ್ ಆಂಡ ಐಟ್ ಒವ್ವೇ ಜ್ಞಾನದ ಪಾತೆರ ಇಜ್ಜಿ. ಮುಲ್ಪ ಬಾಬನ ನೆನಪು ಮಲ್ಪುನೆಟ್ ಮಾಯೆ ಮಸ್ತ್ ವಿಘ್ನೊನು ಕನಪುಂಡು. ಎಂಕುಲು ಬಾಬನ ಜಕೆಲುಡು ಜಕೆಲುನು ಪಡೆಯೊಂದುಲ್ಲ. ಐನೆರ್ದಾವರ ಬಾಬನ ನೆನಪುನು ಅವಶ್ಯವಾದ್ ಮಲ್ಪೊಡು ಪಂದ್ ನಿಕ್ಲೆಗ್ ತೆರಿದುಂಡು. ಭೋಗನು ಮಲ್ಪುನಗಲ ಶಿವ ಬಾಬನ ನೆನಪುನು ಮಲ್ಪುಲೆ. ಸುರುಕು ಭೋಗನು ಮಲ್ಪುನಗ ಕೃಷ್ಣನ್, ರಾಮನ್, ಗುರುನಾನಕನ್ ನೆನಪು ಮಲ್ತೊಂದಿತ್ತೆರ್. ಗುರುವಾಣಿನ್ ಸಹ ಓದೊಂದಿತ್ತೆರ್. ದಾಯೆ ಪಂಡ ನೆನಪುಡು ಇತ್ತುದು ಮಲ್ಪುನಗ ಶುದ್ಧ ಆಪುಂಡು. ಐರ್ದ್ ಬೊಕ್ಕ ಅವ್ವೇ ಅಭ್ಯಾಸ ಆದುಪ್ಪುಂಡು. ಮೂಲ ಸಹ ಬಾಬನ ನೆನಪುನು ಮಲ್ಪುನ ಅಭ್ಯಾಸನು ದೀವೊನೊಡಾಪುಂಡು. ಏತ್ ಸಾಧ್ಯ ಆದುಪ್ಪುಂಡು ಆತ್ ಭೋಗ ಬೊಕ್ಕ ಭೋಜನ ಮಲ್ಪುನ ಸಮಯಡ್ ಬಾಬನ ಅವಶ್ಯವಾದ್ ನೆನಪು ಮಲ್ಪೊಡು. ದಾಯೆಗ್ ಪಂಡ ಇಂದು ಮಸ್ತ್ ಮಸ್ತ್ ಅವಶ್ಯವಾದುಂಡು. ಆಂಡ ಜೋಕುಲು ನೆನಪೇ ಮಲ್ಪುಜೆರ್. ಭಂಡಾರಡು ಬಾಬನ ನೆನಪುನು ಮಲ್ತುದು ಭೋಜನನು ತಯಾರು ಮಲ್ಪುಲೆ ಪಂದ್ ಒರಿ ಒರಿಯಗ್ ನೆನಪುನು ಕನವೊಡು. ಆ ರೀತಿ ಮಲ್ಪುನಗ ಪಕ್ಕ ಆಪೆರ್. ಏರೆಗ್ ಅಭ್ಯಾಸನೆ ಇಜ್ಜೋ ಅಕುಲು ಏಪಲ ನೆನಪು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬ್ರಹ್ಮ ಭೋಜನಗು ಮಸ್ತ್ ಮಹಿಮೆ ಉಂಡು. ದಾಯೆ ಪಂಡ ದೇವತೆಲು ಸಹ ಬ್ರಹ್ಮ ಭೋಜನನು ಇಷ್ಟ ಮಲ್ಪುವೆರ್. ಐನೆರ್ದಾವರ ನೆನಪುಡಿತುದು ಭೋಜನನು ತಯಾರು ಮಲ್ಪುನೆರ್ದಾವರ ತಮ್ಮ ಕಲ್ಯಾಣಲ ಆಪುಂಡು. ಬೊಕ್ಕ ಬರ್ಪುನಕಲ್ನ ಕಲ್ಯಾಣಲ ಸಹ ಆಪುಂಡು. ಎಂಕುಲು ಶಿವ ಬಾಬಾರ್ದು ಆಸ್ತಿನ ದೆತೊನೊಂದುಲ್ಲ ಪಂಡುದು ನೆನಪುಡುಪುನೆರ್ದಾವರ ಬುದ್ಧಿಡ್ ಬರ್ಪುಂಡು. ಆಂಡ ಜೋಕುಲು ನೆನಪು ಮಲ್ಪುಜೆರ್. ಇಂದು ಕಚ್ಚಾ ಆದುಂಡು. ದುಂಬು ಪೋವೊಂದಿತ್ತುಲೆಕನೆ ಆ ರೀತಿ ಜೋಕುಲು ಬರ್ಪೆರ್. ಬಾಬನ ನೆನಪುಡು ಒಂಜೇ ಸಾರಿ ಮಗ್ನ ಆದುಪ್ಪೆರ್. ನೆನಪುಡಿತುದೇ ಭೋಜನನು ತಯಾರು ಮಲ್ಪುವೆರ್. ಎಂಚ ಸಾರಾಯಿನ್ ಪರ್ನಗ ನಶೆ ಏರುಂಡು ಅಂಚನೆ ನಿಕುಲು ಜೋಕುಲೆಗ್ ಸಹ ಈ ಆತ್ಮೀಯ ಬಾಬನ ನಶೆ ಉಪ್ಪುಂಡು. ಇಂದೆರ್ದ್ ಮಸ್ತ್ ಲಾಭ ಉಂಡು. ಪ್ರಿಯತಮನ್ ಅಂಚನೆ ಬಾಬನ ನೆನಪು ಮಲ್ಪೊಡು. ದಾಯೆ ಪಂಡ ಅತಿ ಮಧುರ ಬಾಬಾ ಆದುಲ್ಲೆರ್. ಆರ್ನಾತ್ ಮಧುರ ಬೇತೆ ಏರ್ಲಾ ಇಜ್ಜೆರ್. ಆಂಡ ಪಿದಯದಕಲೆಗ್ ಈ ವಿಚಾರಲು ತೆರಿದಿಜಿ. ಇಂದೆನ್ ದೇವಿ ದೇವತಾ ಧರ್ಮದಕುಲು ಮಾತ್ರ ತೆರಿಯೊನುವೆರ್. ತ್ವಮೇವ ಮಾತಶ್ಚ ಪಿತಾ ಇಂದು ಒರಿ ನಿರಾಕಾರ ಬಾಬನ ಮಹಿಮೆಯಾದುಂಡು. ಕೃಷ್ಣಗ್ ಏರ್ಲಾ ಸಹ ಈ ರೀತಿ ಪಂಡ್ರೆ ಸಾಧ್ಯ ಇಜ್ಜಿ. ಅವಶ್ಯವಾದ ಬಾಬನೇ ಏತೊಂಜಿ ಶ್ರೇಷ್ಠ ಕರ್ತವ್ಯನು ಮಲ್ತಿನ ಕಾರಣ ಭಕ್ತಿ ಮಾರ್ಗಡು ಎಂಕುಲು ಅರೆಗ್ ಆತೊಂಜಿ ಮಹಿಮೆನು ಮಲ್ಪ. ಮಧುರ ಜೋಕ್ಲೆ ಮಾತಾ ಕಡೆಟ್ಲ ಬುದ್ಧಿಯೋಗನು ದೆತ್ತುದು ಪಾಡ್ಲೆ ಪಂದ್ ಇತ್ತೆ ಬಾಬಾ ಪನ್ಪೆರ್. ಇಡೀ ಪ್ರಪಂಚೊಡ್ದು ತಮ್ಮ ದೇಹೊಡ್ದುಲ ಸಹ ಬುದ್ಧಿಯೋಗನು ದೆತ್ತುದು ಪಾಡ್ಲೆ. ಎನನ್ ಒರಿಯನೆ ನೆನಪು ಮಲ್ಪುನಗ ನಿಕಲ್ನ ಜೀವನದ ದೋಣಿ ಪಾರಾಪುಂಡು. ಇಂದು ಮಸ್ತ್ ಕಡಿಮೆ ವೆಚ್ಚದ ವ್ಯಾಪಾರವಾದುಂಡು. ಆಂಡ ದೆತೊನೆಟ್ಲ ನಂಬರ್ ವಾರುಲ್ಲೆರ್. ಇಂದು ಮಾತಲ ಸಹ ನಾಟಕಡು ಮಲ್ತುದಿತ್ತುಂಡು. ಬಾಬಾ ಏತೊಂಜಿ ಸರಿಯಾದ ತೆರಿಪದು ಕೊರೊಂದುಲ್ಲೆರ್. ಕೇನುವೆರ್ ಕೆಲವರು ಎಡ್ಡಾದ್ ಧಾರಣೆನ್ ಮಲ್ತೊನುವೆರ್. ಕೆಲವರು ಒಂಜಿ ಕೆಬಿಟ್ಟು ಕೇಂದು ಕುಡೊಂಜಿ ಕೆಬಿಟ್ಟು ಬುಡ್ದು ಬಿಡ್ಪೆರ್. ಆಂಡ ಮೂಲು ಎದುರುಡು ಕೇನುನೆರ್ದಾವರ ಜೋಕುಲು ರಿಫ್ರೆಶ್ ಆಪೆರ್. ಪಿದಯಿಗ್ ಪೋಯಿ ಬೊಕ್ಕ ಮರೆತು ಬಿಡ್ಪೆರ್. ಎಂಚಿನ ಸಹ ನೆನಪು ಉಪ್ಪುಜಿ. ಕೆಲವರು ಎಡ್ಡೆ ಪುನರಾವರ್ತನೆ ಸಹ ಮಲ್ಪೆರ್. ಬಾಬಾ ಇಂಚಿನೇನ್ ತೆರಿಪಾವೆರ್ ಐನ್ ಪ್ರತ್ಯಕ್ಷಡು ಮಲ್ಪೆರ್. ಬೊಲ್ಪುಗುಲಕುದು ನಿಕುಲು ಬಾಬನ ನೆನಪುಡಿತುದು ಭೋಜನನು ತಯಾರು ಮಲ್ಪುನಗ ಆ ಭೋಜನಡು ಶಕ್ತಿ ಬರ್ಪುಂಡು. ಇಡೀ ಮನುಷ್ಯ ಕುಲನು ಉದ್ಧಾರ ಮಲ್ಪೊಡು ಪನ್ಪುನ ನಶೆ ನಿಕುಲು ಜೋಕ್ಲೆಗ್ ಒಪ್ಪೊಡು. ಇಂದು ಮಾತಲ ಮನುಷ್ಯ ಕುಲತ್ತ ಪಾತೆರಣೆ ಆದುಂಡು. ಪ್ರಾಣಿ ಇಂಚಿನ ಉದ್ಧಾರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಐತಲಾ ನಾಟಕಡು ಅವೇ ರೀತಿ ಪಾತ್ರ ಉಂಡು. ಎಂಚ ಮನುಷ್ಯರು ಅಂಚನೆ ಪೀಠೋಪಕರಣ ಒಪ್ಪುಂಡು. ಆಂಡ ಸತ್ಯುಗೊಟ್ಟು ಕೊಳಕದ ಪಟ್ಟಿ ಪೂಜೆ ಪಂಡ ಹಾಳಾತಿನ ಪಟ್ಟಿ ಪೂಜೆ. ನಿಕಲಿಗೋಸ್ಕರ ಏತೊಂಜಿ ವೈಭವ ಉಪ್ಪುಂಡು. ಅಲ್ಪದ ಪಕ್ಷಿ ಪ್ರಾಣಿ ಮಾತಲ ಸಹ ಗೌರವನು ಕೊರ್ಪುಂಡು. ಪಂಡ ಗೌರವಾನ್ವಿತ ಆದುಪ್ಪುಂಡು. ಎಂಚ ಮನುಷ್ಯರು ಅಂಚನೆ ಅಕಲ್ನ ಸಾಮಗ್ರಿ ಉಪ್ಪುಂಡು. ಬಡವೆರ್ನ ಸಾಮಗ್ರಿಲು ದಾದಾದುಪ್ಪುಂಡು, ಸಾಹುಕಾರರ್ನ ಸಾಮಗ್ರಿಲು ಏತೊಂಜಿ ಗೌರವಾನ್ವಿತ ಆದುಪ್ಪುಂಡು. ಬಾಬಾ ನಂಕ್ ಮಸ್ತ್ ಶ್ರೇಷ್ಠವಾಯಿನ ಸಂಪಾದನೆ ಮಲ್ಪೊಂದುಲ್ಲೆರ್ ಪಂದ್ ನಿಕ್ಲೆಗ್ ತೆರಿದುಂಡು. ಆಂಡಲ ಮಾತೆರೆಗ್ಲ ಸಹ ವಿದ್ಯೆ ಒಂಜೇ ಆದುಂಡು. ಆಂಡ ಪದವಿನ ಪ್ರತಿಯೊರ್ಲ ನಂಬರ್ ವಾರಾದ್ ಪಡೆಪೆರ್. ರಾಜ ರಾಣಿ ಪ್ರಜೆ ಸಾಹುಕಾರರ ನೌಕರ ಚಾಕರೆರ್ ಬಡವರ ನೌಕರ ಚಾಕರರು ಮಾತೆರ್ಲ ಸಹ ಒಪ್ಪುವೆರ್. ಎಂಕುಲಿತ್ತ ನಮ್ಮ ರಾಜಧಾನಿನ ಯೋಗ ಬಲೊಡ್ದು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ್ ನಿಕಲ್ನ ಬುದ್ಧಿಡುಪ್ಪುಂಡು. ಮುಲ್ಪ ಆಯುಧ ಇಂಚಿನವು ಪಾತೆರ ಇಜ್ಜಿ. ಇಂದು ಮಾತಲ ಇತ್ತೆದ ಪಾತೆರ ಆದುಂಡು. ಯೋಗ ಬಲೊರ್ದೇ ನಿಕುಲು ರಾಜ್ಯ ಪದವಿನ್ ಪಡೆಯೊಂದುಲ್ಲರ್. ಈ ಸಮಯೊಡೇ ನಿಕುಲು ಶಕ್ತಿಯರಾದುಲ್ಲರ್. ಸತ್ಯಯುಗೊಟು ದೇವಿಯೆರೆಗ್ ಆಯುಧ ಇಂಚಿನವು ಉಪ್ಪುಜಿ. ಜ್ಞಾನದ ಖಡ್ಗ, ಜ್ಞಾನದ ಕತ್ತಿ ಇಂದು ಮಾತಲ ಇತ್ತೆದ ಪಾತೆರಾದುಂಡು. ಆಂಡ ಅಲ್ಪ ಸ್ಥೂಲವಾಯಿನ ರೂಪೊಡು ತೋಜಿಪಾದೆರ್. ಇತ್ತೆ ನಿಕಲ್ನ ಚಹರೆ ಪಂಡ ಮೋನೆ ಬೊಕ್ಕ ಗುಣ ರಡ್ಡುಲ ಸಹ ಬದಲಾದುಪ್ಪುಂಡು. ಪತಿತೆರೆರ್ದ್ ಪಾವನ ಆವೊಂದುಲ್ಲರ್. ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲಾ ಸಂಪೂರ್ಣ ಆವೊಂದುಲ್ಲರ್. ಏರ್ ಏತ್ ಪುರುಷಾರ್ಥನು ಮಲ್ಪೆರೋ ಇಂದೆಟ್ ಅಸತ್ಯ ನಡಪುಜಿ. ಒಂಜಿ ವೇಳೆ ಅಂತರಾಳೊಡು ದಾದಾಂಡಲ ಪತಿತತನ ಜಿಂಜಿದಿತ್ತುಂಡ ಅಪಗ ಪಿದೈಗ್ಲ ಸಹ ಪತಿತರಾದೇ ತೋಜುವೆರ್. ಜೋಕುಲೆ ನಿಕುಲು ಈ ರೀತಿ ಮಧುರ ಆದುಪ್ಪೊಡು. ನಿಕ್ಲೆನ್ ಆ ರೀತಿ ಮಲ್ಪುನಂಚಿನಕುಲು ಏರ್ ಪಂದ್ ಮಾತೆರ್ಲಾ ತೆರಿಪಾದ್ ಕೊರ್ಲೆ ಪಂದ್ ಬಾಬಾ ಪನ್ಪೆರ್. ನಿಕ್ಲೆನ ಬುದ್ಧಿಡ್ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಈ ಚಕ್ರನು ತೆರಿಯುನೆರ್ದಾವರನೆ ನಿಕುಲು ಚಕ್ರವರ್ತಿ ರಾಜರಾಪರ್. ರಚಯಿತ ಬಾಬಾ ಆದುಲ್ಲೆರ್. ಆರೇ ಮಾತಾ ಜ್ಞಾನನ್ ಸಹ ಕೊರ್ಪೆರ್ ಪಂದ್ ಬೋರ್ಡುನು ಪಾಡ್ಲೆ. ನಿಕುಲು ಬ್ರಾಹ್ಮಣರಾದುಲ್ಲರ್. ನಿಕಲ್ನ ಜಾತಿಯೇ ಭಿನ್ನವಾದುಂಡು. ನಿಕುಲು ಬ್ರಹ್ಮ ಮುಖ ವಂಶಾವಳಿ ಬ್ರಾಹ್ಮಣರೆಗ್ ಬಾಬನೇ ಜ್ಞಾನನು ತೆರಿಪಾವೊಂದುಲ್ಲೆರ್. ಐನೆರ್ದಾವರ ಶಿವ ಬಾಬನ ಜೊತೆ ನಿಕಲೆಗ್ ಏತೊಂಜಿ ಪ್ರೀತಿ ಇಪ್ಪುಂಡು. ಆಂಡ ಎಡ್ಡೆಡ್ಡೆ ಫಸ್ಟ್ ಕ್ಲಾಸ್ ಆಯಿನಂಚಿನ ಜೋಕುಲು ಸಹ ಯೋಗೊಡು ಫೈಲ್ ಆಪೆರ್. ಜ್ಞಾನ ಅಂತೂ ಮಸ್ತ್ ಸಹಜವಾದುಂಡು. ಮುರುಳಿನ ಎಡ್ಡೆ ರೀತಿಡ್ ಪನ್ಪೆರ್. ಆಂಡ ಯೋಗೊಡು ಶ್ರಮ ಉಂಡು. ನೆನಪುರ್ದು ವಿಕರ್ಮ ವಿನಾಶ ಮಲ್ಪುನಿ ಶ್ರಮ ಆದುಂಡು. ಇಂದೆಟ್ ಮಸ್ತ್ ಫೈಲ್ ಆಪೆರ್. ನಿಕ್ಲೆನ್ ಮನುಷ್ಯರೆರ್ದ್ ದೇವತೆ ಪತಿತೆರೆರ್ದ್ ಪಾವನಾದ್ ಮಲ್ಪೆರೆ ಬೈದೆ ಪನ್ಪುನ ಭಗವಾನ್ ವಾಚ ಆದುಂಡು. ಜ್ಞಾನರ್ದು ಸದ್ಗತಿ ಆಪುಂಡು. ಐನೆರ್ದಾವರ ಜ್ಞಾನ ಸಾಗರ ಅವಶ್ಯವಾದ ಜ್ಞಾನವನ್ನು ತೆರಿಪವೆರ್. ಬಾಕಿ ನೀರ್ದ ಸಾಗರ ಅಂಚನೆ ನದಿಕುಲು ಪಾವನವಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲು ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲರ್. ಆತ್ಮಾಭಿಮಾನಿ ಸಹ ಆವೊಂದುಲ್ಲರ್. ಎಂಕುಲು ಇತ್ತೆ ವಿಶ್ವದ ಮಾಲೀಕಾಯರ ಬಾಬರ್ದು ಜ್ಞಾನದ ಆಸ್ತಿನ ದೆತೊನೊಂದುಲ್ಲ. ಆಕಲ್ನ ಆರ್ನ ಬುದ್ಧಿಯೇ ಬೇತೆ ಆದುಂಡು. ನಿಕಲ್ನ ಬುದ್ಧಿಯೇ ಬೇತೆ ಆದುಂಡು. ಅಕುಲು ವಿನಾಶಕ್ಕೋಸ್ಕರ ಕೆಲಸ ಮಲ್ಪೆರ್. ನಿಕುಲು ಸ್ಥಾಪನೆಗೋಸ್ಕರ ಮಲ್ತೊಂದುಲ್ಲರ್. ಈ ಮಾತಾ ಪಾತೆರನು ಮರಪೆರೆ ಬಲ್ಲಿ. ಆಂಡ ಏರ್ನ ಅದೃಷ್ಟದಿಜ್ಜೋ ಅಕುಲು ಧಾರಣೆಯನ್ನು ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಶ್ರೇಷ್ಠವಾಯಿನ ಪದವಿನು ಪಡೆಯರೆ ಪುರುಷಾರ್ಥನು ಸಹ ಮಲ್ಪೊಡು. ಎಂಕುಲು ಇತ್ತೆ ಪಾಸಾದ್ ಶ್ರೇಷ್ಠವಾಯಿನ ನಂಬರನ್ನು ದೆತೊನೊಡಾಪುಂಡು ಪಂದ್ ಮಾತೆರೆಗ್ಲ ಇಷ್ಟ ಉಂಡು. ಆಂಡ ಶ್ರಮನು ಮಲ್ಪುಜೆರ್. ಇಂದು ಬೇಹದ್ದುದ ವಿದ್ಯೆಯಾದುಂಡು. ಬಾಬನೇ ವಿಶ್ವದ ರಾಜ್ಯ ಪದವಿನು ಕೊರ್ಪೆರ್. ಆಶ್ಚರ್ಯವಾದುಂಡತ್ತೆ. ಮಸ್ತ್ ಪ್ರೀತಿಡ್ ತೆರಿಪದು ಕೊರ್ಲೆ ಪಂಡ ಬಾಬಾ ಮಸ್ತ್ ಪ್ರೀತಿಡ್ ತೆರಿಪದು ಕೊರ್ಪೆರ್. ಜೋಕುಲೆ ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ, ಅಂತರಾಳೋಡು ನೆನಪು ಮಲ್ಪುಲೆ. ದಯಪಂಡ ಬಾಬಾ ಕುಡ ಬೈದೆರ್. ಎಂಕುಲು ಅವಶ್ಯವಾದ ಬಾಬನ ಮತದ ಲೆಕ್ಕ ನಡತೊಂದು ಪೂರ್ಣ ಆಸ್ತಿನ ದೆತೊನೊಡಾಪುಂಡು. ಎಂಕುಲು ಬಾಬನು ಸಂಪೂರ್ಣವಾದ ತೆರಿಯೊಂದ. ಬಾಬನು ತೂದಿಜ್ಜಿಂಡಲ ಸಹ ಇಲ್ಲಲು ಕುಲ್ದುಪ್ಪುನಗನೆ ಟಚ್ಚಿಂಗ್ ಆಪುಂಡು. ಒಂತೆ ಕೇನ್ನೆರ್ದವರಲ ಸಹ ಕೆಲವರಿಗೆ ನಶೆ ಏರುಂಡು. ಅದೃಷ್ಟಲ ಸಹ ಜೊತೆ ಇಪ್ಪುಂಡು. ಕೆಲವರು ಸಂಘ ದೋಷಡು ಬತ್ತದು ವಿದ್ಯೆನು ಓದುನೇನು ಬುಡ್ದು ಉಡ್ಪೆರ್. ರಾವಣನ ಮತದಕುಲೆ ಬೇತೆಯಾದುಲ್ಲೆರ್. ಈಶ್ವರ್ಯ ಮತದಕುಲೆ ಬೇತೆಯಾದುಲ್ಲೆರ್. ಯೋಗ ಬಲೊರ್ದು ಎಂಚ ಎಂಕುಲು ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ತೊಂದುಲ್ಲ ಪಂದ್ ನಿಕ್ಲೆಗ್ ತೆರಿದುಂಡು. ಬಾಹುಬಲ ಅನೇಕ ಪ್ರಕಾರವಾದುಂಡು. ಆಂಡ ಯೋಗ ಬಲ ಒಂಜೇ ಪ್ರಕಾರವಾದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದರ್ನ ನೆನಪು ಪ್ರೀತಿ ಹಾಗೂ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ ಒಂಜಿ ಅಂತರ್ಮುಖಿಯಾದ ಒರಿ ಬಾಬರ್ದೇ ಕೇನೋಡಾಪುಂಡು. ಒರಿ ಬಾಬನ ಜೊತೆ ಬುದ್ಧಿಯೋಗನು ದಿಯೊಂದು ಗುಣವಂತರಾದ ಪೊಡಾಪುಂಡು. ಬಾಹರ್ಮುಖತೆಡು ಬರ್ರೆ ಬಲ್ಲಿ. ರಡ್ಡು ಆತ್ಮೀಯ ಬಾಬನ ನೆನಪುದ ನಶೆಟಿತದು ಭೋಜನನು ತಯಾರು ಮಲ್ಪುಲೆ. ಬೊಕ್ಕ ಸ್ವೀಕಾರ ಮಲ್ಪೊಡಾಪುಂಡು. ಪಕ್ಕ ಯೋಗಿಯಾದ ಪೊಡಾಪುಂಡು. ವರದಾನ ಬಿರುಗಾಳಿನ ರಾಪುನ ಕಲೆಗಾದ ಉಡುಗೋರೆ ಪಂದು ತೆರಿಯುನಂಚಿನ ಅಖಂಡ ಸುಖ ಶಾಂತಿ ಸಂಪನ್ನ ಭವ. ಅಖಂಡ ಸುಖ ಶಾಂತಿ ಶಾಂತಿಮಯ ಸಂಪನ್ನ ಜೀವನದ ಅನುಭವ ಮಲ್ಪೆರೆ ಸ್ವರಾಜ್ಯ ಅಧಿಕಾರಿಯಾದ್ ಸ್ವರಾಜ್ಯ ಅಧಿಕಾರಿಲೆಗ್ ಬಿರುಗಾಳಿ ಅನುಭವಿಯಾದ್ ಮಲ್ಪೆರೆ ರಾಪುನ ಕಲೆತ ಉಡುಗೊರೆಯಾದ್ ಬುಡ್ಪುಂಡು. ಅಕ್ಲೆಗ್ ಸಾಧನ, ಪರಿಹಾರ ಅತ್ತುಂಡ ಪ್ರಶಂಸೆದ ಆಧಾರದ ಮಿತ್ತ್ ಸುಖದ ಅನುಭೂತಿಯಾಪುಜಿ. ಆಂಡ ಪರಮಾತ್ಮನ ಪ್ರಾಪ್ತಿದ ಆಧಾರದ ಮಿತ್ತ್ ಅಖಂಡ ಸುಖ ಶಾಂತಿದ ಅನುಭವ ಮಲ್ಪುವೆರ್. ಒವ್ವೇ ಪ್ರಕಾರದ ಅಶಾಂತಿ ಉಂಡು ಮಲ್ಪುನ ಪರಿಸ್ಥಿತಿಲು ಅಕಲ್ನ ಅಖಂಡ ಶಾಂತಿನ್ ಖಂಡಿತ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸ್ಲೋಗನ್ ಸದಾ ಭರ್ಪೂರತೆದ ಅನುಭವ ಮಲ್ಪೊಡುಂದಿತ್ತುಂಡ ಆಶೀರ್ವಾದ ಕೊರ್ಲೆ ಬೊಕ್ಕ ಆಶೀರ್ವಾದ ದೆತೊನ್ಲೆ. ಅಚ್ಚಾ, ಓಂ ಶಾಂತಿ.